ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 20/1/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ನಿಕುಲು ಬಾಬನ ಸಮಾನ ಈಶ್ವರ್ಯ ಸೇವಾಧಾರಿಯಾದ ಪೊಡಾಪುಂಡು ಸಂಗಮೆಗೊಟ್ಟು ನಿಕುಲು ಜೋಕುಲ್ನ ಸೇವೆ ಮಲ್ಪರೆ ಬಾಬಾ ಬರ್ಪೇರು. ಪ್ರಶ್ನೆ: ಈ ಪುರುಷೋತ್ತಮ ಸಂಗಮೇಗ ಮಾತಿರ್ದಲ ಪೊರ್ಲು ಬೊಕ್ಕ ಕಲ್ಯಾಣಕಾರಿಯಾದುಂಡು ಎಂಚ? ಉತ್ತರ: ಇದುವೇ ಸಮಯಡು ನಿಕುಲು ಜೋಕುಲು ಸ್ತ್ರೀ ಪುರುಷರು ರಡ್ಡು ಜನ್ಲ ಅಮರರಾಪೆರು. ಈ ಸಂಗಮೇಗ ಕಲಿಯುಗತ ಅಂತ್ಯ ಕಲಿಯುಗತ ಆದಿದ ನಡುತ್ತ ಸಮಯವಾದುಂಡು. ಈ ಸಮಯಡೆ ಬಾಬಾ ನಿಕುಲು ಜೋಕುಲೆಗಾದ ಈಶ್ವರ್ಯ ವಿಶ್ವವಿದ್ಯಾಲಯನು ದೆತ್ತಂದುಲ್ಲೇರು. ಮುಲ್ಪ ನಿಕುಲು ಮನುಷ್ಯರೆಡ್ದು ದೇವತೆಯಪ್ಪರು ಇಂಚಿನ ವಿಶ್ವವಿದ್ಯಾಲಯ ಇಡೀ ಕಲ್ಪೊಡೆ ಏಪಲ ಉಪ್ಪುಜಿ. ಇಂದುವೇ ಸಮಯಡು ಮಾತೆನಲ ಸದ್ಗತಿಯಪ್ಪನು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲೆಗೆ ತೆರಿಪವಿರು. ಮುಲ್ಪ ಕುಲ್ದಿತ್ತಿಲೆಕನೆ ಸುರುತಾದ ನಿಕುಲು ಬಾಬನು ನೆನಪು ಮಲ್ಪರು. ದೇಪಂಡ ಆರು ಪತಿತ ಪಾವನ ಆದುಲ್ಲೇರು. ಅರೆನು ನೆನಪು ಮಲ್ಪನಿರ್ದ ಅವರನೆ ಪಾವನ ಸತೋ ಪ್ರಧಾನ ಪುನ ಧ್ಯೇಯ ನಿಕಲ್ನಾದುಂಡು. ಕೇವಲ ಸತೋ ಪ್ರಧಾನ ಆಪುನ ಧ್ಯೇಯತ್ ಸತೋ ಪ್ರಧಾನ ಅದು ಪೊಡಾಪುಂಡು. ಆಯ್ನೆರ್ದವರ ಬಾಬನ್ಲ ನೆನಪು ಮಲ್ಪೊಡು ಬೊಕ್ಕ ಮಧುರ ಇಲ್ಲುಲ ನೆನಪು ಮಲ್ಪೊಡಾಪುಂಡು. ದೇಪಂಡ ಅಡೆಗು ಪೋಡಾಪುಂಡು ಬಂದಿತ್ತಂಡ ಸಕಲ ಸಂಪತ್ತು ಬೋಡು. ಆಯ್ನೆರ್ದವರ ತಮ್ಮ ಸ್ವರ್ಗಧಾಮನು ನೆನಪು ಮಲ್ಪೊಡಾಪುಂಡು. ದೇಪಂಡ ಇಂದು ಪ್ರಾಪ್ತಿಯಾದುಂಡು. ಜೋಕ್ಲೆಗ್ ಗೊತ್ತುಂಡು ಎಂಕುಲು ಬಾಬನ ಜೋಕ್ಲಾದುಲ್ಲ ಮನುಷ್ಯರಾದ ಬಾಬರ್ದು ಶಿಕ್ಷಣನು ದೆತ್ತೊಂದು ಎಂಕುಲು ನಂಬರ್ 1 ಪುರುಷಾರ್ಥದ ಅನುಸಾರ ಸ್ವರ್ಗೊಡು ಪೋಪ. ಒರಿಲೆಕನೆ ಏರು ಮಾತ ಜೀವಾತ್ಮರುಲ್ಲೆರೋ ಅಕುಲು ಮಾತೆರ್ಲ ಶಾಂತಿಧಾಮಗು ಬಿದಾರ್ದು ಪೋಪೆರು. ಇಲ್ಲಗಂತೂ ಅವಶ್ಯವಾದ ಪೋಡಾಪುಂಡು. ಜೋಕ್ಲೆಗ್ ಇಂದು ಸಹ ಅರ್ಥಾಂಡು. ಇಂದು ರಾವಣ ರಾಜ್ಯವಾದುಂಡು. ಇಂದೆತ ಹೋಳಿಕೆಡು ಸತ್ಯಯುಗಕ್ಕೂ ರಾಮ ರಾಜ್ಯ ಪಂದು ಪುದರು ಕೊರಡಾತಂಡು. ರಡ್ಡು ಕಲೆಕುಲು ಕಡಿಮೆಯಾದ ಬುಡುಪುಂಡು. ಸತ್ಯಯುಗ ತಕ್ಲೆಗ್ ಸೂರ್ಯವಂಶೇರು ಪಂದು, ತ್ರೇತಯುಗ ತಕ್ಲೆಗ್ ಚಂದ್ರವಂಶೇರು ಪಂದು ಪನಡಾಪುಂಡು. ಕ್ರಿಶ್ಚಿಯನ್ಯರ್ನ ರಾಜ್ಯ ಒಂಜೆ ನಡಪುಂಡು. ಅಂಚನೆ ಇಂದು ಸಹ ಒಂಜೆ ರಾಜ್ಯವಾದುಂಡು. ಆಂಡ ಐಟ್ ಸೂರ್ಯವಂಶೀಯರು ಬೊಕ್ಕ ಚಂದ್ರವಂಶೀಯರು ಉಪ್ಪೇರು. ಈ ಪಾತೆರಳು ಒವ್ವೇ ಶಾಸ್ತ್ರೋಡಿಜ್ಜಿ ಬಾಬಾ ಕುಳುದು ತೆರಿಪದು ಕೊರಪೇರು. ಆಯ್ನೆದವರ ಇಂದೆಕ್ ಜ್ಞಾನ ಪಂದು ಪನಡಾಪುಂಡು. ಸ್ವರ್ಗ ಸ್ಥಾಪನೆಯಾಪುಂಡು. ಪಂಡ ಕುಡ ಜ್ಞಾನದ ಅವಶ್ಯಕತೆ ನೆಪ್ಪುಜಿ ಈ ಜ್ಞಾನನು ಜೋಕ್ಲೆಗ್ ಪುರುಷೋತ್ತಮ ಸಂಗಮೇಗೊಟ್ಟೆ ಕಲ್ಪದು ಕೊರಡಾಪುಂಡು. ನಿಖಿಲ್ನ ಸೇವಾ ಕೇಂದ್ರ ಆತಂಡ ಮ್ಯೂಸಿಯಂಡು ಇಂದೇನು ಮಸ್ತ್ ಮಲ್ಲ ಮಲ್ಲ ಅಕ್ಷರಡು ಬರೆದುಪ್ಪುಂಡು. ಸಹೋದರ ಸಹೋದರಿಯರೇ, ಇಂದು ಪುರುಷೋತ್ತಮ ಸಂಗಮೇಗವಾದುಂಡು. ಇಂದು ಒಂಜೇ ಸರಿ ಬರ್ಪುಂಡು. ಪುರುಷೋತ್ತಮ ಸಂಗಮೇಗದ ಅರ್ಥವನ್ನು ತೆರೆಯೋನು ಜೇರು. ಆಯ್ನೆರ್ದವರ ಇಂದೆಲ್ಲ ಸಹ ಬರೆಯೋಡು. ಇಂದು ಕಲಿಯುಗದ ಅಂತ್ಯ ಬೊಕ್ಕ ಸತ್ಯಯುಗದ ಆದಿದ ಸಂಗಮವಾದುಂಡು. ಆಯ್ನೆರ್ದವರ ಈ ಸಂಗಮಗ ಮಾತೆರ್ದಲ ಪೊರ್ಲುದ ಕಲ್ಯಾಣಕಾರಿಯಾದ ಬುಡ್ಪುಂಡು. ಯಾನು ಪುರುಷೋತ್ತಮ ಸಂಗಮೇಗೊಟ್ಟೆ ಬರ್ಪೆ ಪಂದು ಬಾಬಲ ಸಹ ತೆರಿಪವಿರು. ಆಯ್ನೆರ್ದವರ ಸಂಗಮೇಗತ ಅರ್ಥೋಲ್ನ ತೆರಿಪೋಡಾಪುಂಡು. ವೇಷಾಲಯದ ಅಂತ್ಯ ಶಿವಾಲಯದ ಆದಿಗು ಪುರುಷೋತ್ತಮ ಸಂಗಮೇಗ ಪಂದು ಮನೊಡಾಪುಂಡು. ಮುಲ್ಪ ಮಾತೆರ್ಲ ವಿಕಾರಿಗೆ ಆದುಲ್ಲೇರು. ಅಲ್ಪ ಮಾತೆರ್ಲ ನಿರ್ವಿಕಾರಿಯಾದುಪ್ಪೇರು. ಆಯ್ನೆರ್ದವರ ಅವಶ್ಯವಾದ ನಿರ್ವಿಕಾರಿಲೆಗ್ ಉತ್ತಮೇರು ಪಂದು ಪನ್ಪೆರತ್ತೆ. ಸ್ತ್ರೀ ಪುರುಷರು ರಡ್ಜನ್ಲ ಉತ್ತಮ ಆದುಲ್ಲೇರು. ಆಯ್ನೆರ್ದವರ ಕುದರೆ ಆದುಂಡು ಪುರುಷೋತ್ತಮ. ಈ ಪಾತೆರಡು ಪಂಡ ಬಾಬಾ ಬೊಕ್ಕ ನಿಕುಲು ಜೋಕುಲ್ನ ವಿನಃ ಬೇತೇರೆಗುಲ ಇಂದು ಸಂಗಮೇಗವಾದುಂಡು ಪಂದು ಗೊತ್ತುಜ್ಜಿ. ಪುರುಷೋತ್ತಮ ಸಂಗಮೇಗ ಏಪ ಬರ್ಪುಂಡು ಪಂದು ಏರ್ನ ವಿಚಾರೋಡ್ಲ ಬರ್ಪುಜಿ. ಇತ್ತೆ ಬಾಬಾ ಬೈದೇರು ಆರು ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುಲ್ಲೇರು. ಆರ್ನನೆ ಈ ತೊಂಜಿ ಮಹಿಮೆ ಉಂಡು. ಆರು ಜ್ಞಾನದ ಸಾಗರ ಆನಂದದ ಸಾಗರ ಪತಿತ ಪಾವನಾದುಲ್ಲೇರು. ಜ್ಞಾನೋರ್ದು ಸದ್ಗತಿ ಮಲ್ಪೇರು. ಭಕ್ತಿರ್ದು ಸದ್ಗತಿ ಪಂದು ನಿಕುಲು ಏಪಲ ಪನ್ಪುಜೇರು. ಜ್ಞಾನೋರ್ದೆ ಸದ್ಗತಿಯಾಪುಂಡು ಬೊಕ್ಕ ಸದ್ಗತಿಯಾಪುನನೆ ಸತ್ಯಯುಗೊಟ್ಟು. ಆಯ್ನೆರ್ದವರ ಅವಶ್ಯವಾದ ಕಲಿಯುಗತ ಅಂತ್ಯ ಬೊಕ್ಕ ಸತ್ಯಯುಗತ ಆದಿದ ಸಂಗಮೇಗೊಟ್ಟೆ ಬಾಬಾ ಬರ್ಪೇರು. ಬಾಬಾ ಏತ್ ಸ್ಪಷ್ಟ ಮಲ್ತು ತೆರಿಪವಿರು. ಹೊಸಬೇರು ಬರ್ಪೇರು. ಎಂಚ ಕಲ್ಪ ಕಲ್ಪಲ ಬತುದುಪ್ಪೆರೋ ಅಂಚೆನೆ ಬರಂದುಪ್ಪೇರು. ಇಂಚೆನೆ ರಾಜಧಾನಿ ಸ್ಥಾಪನೆಯಾರಂಡು. ನಿಕುಲು ಓದುಜರು ಅತ್ತಂಡ ಓದೌಜರು ಸುರುಕೋರಿ ಬ್ರಹ್ಮ ಓದುವೆರು. 5 ಬೊಕ್ಕ ಬೇರ್ನ ಮೂಲಕ ನಿಕುಲು ಓದುದು ಬೇತಕ್ಲೆಗು ಓದವರು. ಆಯ್ನೆರ್ದವರ ಮುಲ್ಪ ಮಲ್ಲ ಈಶ್ವರ್ಯ ವಿಶ್ವವಿದ್ಯಾಲಯನು ದೆಪ್ಪೋಡಾಪುಂಡು.
ಇಡೀ ಪ್ರಪಂಚಡು ಇಂಚಿನ ಬೇತೆವು ವಿಶ್ವವಿದ್ಯಾಲಯ ಇಜ್ಜಿ ಅಂಚನೆ ಇಂಚಿನ ಈಶ್ವರ್ಯ ವಿಶ್ವವಿದ್ಯಾಲಯ ಒಪ್ಪೊಂಡು ಬಂದಿತ್ತಂಡ ಪ್ರಪಂಚಡು ಏರ್ಲ ತೆರಿ ಒಂದಿಜೇರು. ಈತ್ತೆ ನಿಕುಲು ಜೋಕುಲು ತೆರಿ ಒಂದಾರು ಗೀತೆದ ಭಗವಂತಯ್ಯನ ಶಿವನೇ ಬತದಿ ವಿಶ್ವವಿದ್ಯಾಲಯನು ತೆಪ್ಪೇರು. ಹೊಸ ಪ್ರಪಂಚದ ಮಾಲೀಕರು ದೇವಿ ದೇವತೆಯಾದ ಮಲ್ಪೇರು. ಈ ಸಮಯಡು ಆತ್ಮ ತಮೋ ಪ್ರಧಾನ ಆದು ಬರ್ತುಂಡು ಕೂಡ ಅವೇ ಆತ್ಮ ಸತೋ ಪ್ರಧಾನ ಆದು ಪೊಡಾಪುಂಡು. ಈ ಸಮಯಡು ಮಾತೆಲ್ಲ ತಮೋ ಪ್ರಧಾನ ಆದು ಬಿಡ್ತಾರತ್ತೆ. ಭಲೆ ಕುಮಾರ ಕುಮಾರಿಯರು ಸನ್ಯಾಸಿಲು ಪವಿತ್ರ ಆದುಪ್ಪೇರು. ಅಂಡ ಇತ್ತೆಲ ಸೃಷ್ಟಿಗೂ ಸುರುಕು ಬರ್ಪುನ ಆತ್ಮಲು ಪವಿತ್ರ ಆದುಪ್ಪೇರು. 5 ಬಕ್ಕ ಅಪವಿತ್ರ ಆದು ಬಿಡುಪೇರು. ದಯಪಂಡ ನಿಕ್ಲೆ ಗೊತ್ತುಂಡು ಮಾತೆಲ್ಲ ಸತೋ ಪ್ರಧಾನ ಸತೋ ರಜು ತಮೋರ್ದು ಪಾರಾದು ಉಪ್ಪೊಡಾಪುಂಡು. ಅಂತಿಮಡು ಮಾತೆಲ್ಲ ತಮೋ ಪ್ರಧಾನ ಆದು ಬಿಡುಪೇರು. ಈತೆ ಬಾಬಾ ಎದುರುಡು ಕುಳ್ದು ತೆರಿಪವಿರು. ಈ ವೃಕ್ಷ ತಮೋ ಪ್ರಧಾನ ಜಡಜಡಿ ಭೂತ ಸ್ಥಿತಿನ ಮುಟ್ಟದುಂಡು ಪರತಾದು ಬಿಡ್ತುಂಡು. ಐನಿರ್ದವರ ಅವಶ್ಯವಾದಿಂದೆತ ವಿನಾಶ ಆಪುಂಡು. ಇದು ವಿಭಿನ್ನ ಧರ್ಮದ ವೃಕ್ಷವಾದುಂಡು. ಐನಿರ್ದವರ ವಿರಾಟ ಲೀಲೆ ಪಂದು ಪಣ್ಪೇರು. ಇದು ಏತುಮಲ್ಲ ಬೇಹದ್ದದ ವೃಕ್ಷವಾದುಂಡು. ಈ ವೃಕ್ಷಲಂತೂ ಜಡವಾದುಪ್ಪುಂಡು ವಾ ಬೀಜನು ಪಾರ್ದಿರೋ ಇಂಚಿನ ವೃಕ್ಷಲ ಬರ್ಪುಜಿ ಅಂಡ ಇಂದು ವಿಭಿನ್ನ ಧರ್ಮದ ವಿಭಿನ್ನ ಚಿತ್ರವಾದುಂಡು. ಮಾತೆರ್ಲ ಮನುಷ್ಯರೇ ಉಳ್ಳಿರು ಅಂಡ ಐಟ್ ಮಸ್ತ್ ವಿಭಿನ್ನತೆ ಉಂಡು. ಐನಿರ್ದವರ ವಿರಾಟ ಲೀಲೆ ಪಂದು ಪನಡಾಪುಂಡು. ಮಾತ ಧರ್ಮದಕ್ಲು ನಂಬರ್ ವಾರಾದು ಎಂಚ ಬರ್ಪೇರು ಪನ್ಪನೆ ಸಹ ನಿಕುಲು ತೆರಿಯೊಂದಾರು. ಮಾತೆರ್ಲ ಪೋಡಾಪುಂಡು ಬೊಕ್ಕ ಬರೋಡಾಪುಂಡು. ಈ ನಾಟಕ ಮಲ್ತುದುಂಡು. ಇಂದು ಸೃಷ್ಟಿದ ಲೀಲೆಯಾದುಂಡು. ಈತು ಸೂಕ್ಷ್ಮ ಪರಮಾತ್ಮಡ ಏತೊಂಜಿ ಪಾತ್ರ ಜಿಂಜಿದುಂಡು. ಪರಮ ಆತ್ಮನ ಸೇರ್ಸದು ಪರಮಾತ್ಮ ಪಂದು ಪನಡಾಪುಂಡು. ನಿಕುಲು ಅರೆಗು ಅಪ್ಪ ಪಂದು ಪನ್ಪರು. ದೇಪಂಡ ಆರು ಮಾತ ಆತ್ಮದ ಪಾರಲೌಕಿಕ ಅಪ್ಪಾದುಲ್ಲಿರತ್ತೆ. ಜೋಕ್ಲೆ ಗೊತ್ತುಂಡು ಆತ್ಮನೆ ಪೂರ್ಣ ಪಾತ್ರನ ಅಭಿನಯ ಮಲ್ಪುಂಡು ಮನುಷ್ಯರು ಇಂದೆನು ತೆರಿಯೊಂದಿಜೇರು. ಅಕುಲಂತೂ ಆತ್ಮ ನಿರ್ಲೇಪ ಪಂದು ಪಂಡದು ಬಿಡುಪೇರು. ವಾಸ್ತವಡು ಈ ಶಬ್ದ ತಪ್ಪಾದುಂಡು. ಇಂದೆಲ್ಲ ಸಹ ಮಲ್ಲ ಮಲ್ಲ ಅಕ್ಷರಡು ಬರೆಯುಡು. ಆತ್ಮ ನಿರ್ಲೇಪಾತ್ ಆತ್ಮನ ಎಂಚಿನ ಎಡ್ಡೆ ಅತ್ತಂಡ ಹಾಲು ಕರ್ಮುಂಡು ಮಲ್ಪುಂಡು ಅಂಚಿನ ಫಲನು ಪಡೆಪುಂಡು. ಹಾಲು ಸಂಸ್ಕಾರದ್ದು ಪತಿತಾದು ಬಿಡುಪುಂಡು. ಐನಿರ್ದವರ ದೇವತೆಲ್ ನಮ್ ಎದುರುಡು ಪೋದು ಅಕಲ ಮಹಿಮೆ ಮಲ್ಪೇರು. ಈತ್ತೆ ನಿಕ್ಲಿಗೆ 84 ಜನ್ಮದ ಬಗ್ಗೆ ತೇರಿದುಂಡು. ಬೊಕ್ಕ ಒವ್ವೇ ಮನುಷ್ಯರು ತೆರಿಯೊಂದಿಜೇರು. ಈತ್ತೆ ನಿಕುಲು 84 ಜನ್ಮನು ಸಿದ್ಧ ಮಲ್ತದು ತೆರಿಪವರಿಂದಿತ್ತಂಡ ಈ ಶಾಸ್ತ್ರ ಮಾತಲ ಅಸತ್ಯನೇ ಪಂದು ಕೇನುವೆರು. ದೇಪಂಡ ಮನುಷ್ಯನ 84 ಲಕ್ಷ ಯೋನಿನು ದೆತೊಂದೊಂದು ಪಂದು ಪನ್ಪೇರು. ಈತೆ ಬಾಬಾ ಕುಳುದು ತೆರಿಪೇರು. ವಾಸ್ತವಡು ಸರ್ವಶಾಸ್ತ್ರಮಯ ಶಿರೋಮಣಿ ಗೀತೆಯಾದುಂಡು. ಬಾಬಾ ನಿಕ್ಲೆಗ್ ರಾಜಯೋಗನು ಕಲ್ಪವೊಂದುರ್ಲಿರು. ಇಂದೆನು 5,000 ವರ್ಷದ ಪಿರಾವಡು ಕಲ್ಪದಿರು. ಜೋಕ್ಲೆ ಗೊತ್ತುಂಡೆಂಕ್ಲು ಪವಿತ್ರ ಆದಿತ್ತ ಪವಿತ್ರ ಗೃಹಸ್ಥ ಧರ್ಮ ಇತ್ತಂಡು. ಈತೆ ಇಂದೆಕ್ ಧರ್ಮ ಪಂದು ಪನ್ಪುಜೇರು. ದೇಪಂಡ ಧರ್ಮಿಯಾದು ಬಿಡ್ತೇರು. ಪಂಡ ವಿಕಾರಿಯಾದು ಬಿಡ್ತೇರು. ಪಿದೆದ ಗೊಬ್ಬುನು ನಿಕುಲು ಜೋಕ್ಲು ತೆರಿಯೊಂದೇರು. ಅಂಡ ಇಂದು ಬೇಹದ್ದದ ನಾಟಕವಾದುಂಡು. ಪ್ರತಿ 5,000 ವರ್ಷದ್ದು ಬೊಕ್ಕ ಪುನರಾವರ್ತನೆಯ ಒಂದುಪ್ಪುಂಡು. ಲಕ್ಷಾಂತರ ವರ್ಷದ ಪಾತೆರನು ಏರ್ಲ ತೆರಿಯೊಂಡ್ರೆಗ್ಲ ಸಾಧ್ಯ ಇಜ್ಜಿಂದು ಅಂತೂ ಕೋಡೆದ ಪಾತೆರಾದುಂಡು. ನಿಕುಲು ಶಿವಾಲಯಡಿತ್ತರು. ಇತ್ತವೆ ಶೈಲಯಡುಲ್ಲರು ಕೂಡ ಎಲ್ಲ ಶಿವಾಲಯಡುಪ್ಪರು. ಸತ್ಯಯುಗಕ್ಕೂ ಶಿವಾಲಯ ಪಂಡು ತ್ರೇತಯುಗಕ್ಕೂ ಸೆಮಿ ಶಿವಾಲಯ ಪಂದು ಪನುಡಾಪುಂಡು. ಈ ತುಂಜಿ ವರ್ಷಲು ಅಲ್ಪೊಪ್ಪರು ಪುನರ್ಜನ್ಮಡಂತೂ ಬರೋಡಾಪುಂಡು. ಇತ್ತೆ ಇಂದೆಕ್ ರಾವಣ ರಾಜ್ಯ ಪಂದು ಪನುಡಾಪುಂಡು. ನಿಕುಲು ಅರ್ಧ ಕಲ್ಪ ಪತಿತಾದುತ್ತರು. ಇತ್ತೆ ಬಾಬಾ ತಿರುಪಯರು ಗೃಹಸ್ಥ ವ್ಯವಹಾರಡಿತ್ತದು ಕಮಲ ಪುಷ್ಪ ಸಮಾನ ಪವಿತ್ರಾಲೆ ಕುಮಾರ ಕುಮಾರಿಯರಂತೂ ಪವಿತ್ರಾದೇ ಉಪ್ಪೇರು. ಅಕ್ಲೆಗ್ ತೆರಿಪವಡಾಪುಂಡು. ನಿಕುಲು ಕೂಡ ಗೃಹಸ್ಥಡು ಉಪ್ಪಯರ ಬಲ್ಲಿ ಒಯ್ದು ಕೂಡ ಪವಿತ್ರಾಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಭಗವನ್ ವಾಚ ಉಂಡು ಜೋಕ್ಲೆ ಪಾವನಾಲೆ ಐನಿರ್ದವರ ಬೇಹದ್ದದ ಪಾತೆರನು ಪಾಲನೆ ಮಲ್ಪೊಡತ್ತೆ. ನಿಕುಲು ಗೃಹಸ್ಥ ವ್ಯವಹಾರಡೆತ್ತಂದು ಕಮಲ ಪುಷ್ಪ ಸಮಾನ ಆದುಪ್ಪೊಡು ಕೂಡ ತಮ್ಮ ಜೋಕುಲೆಗ್ ಪತಿತಾಪನ ಅಭ್ಯಾಸನು ದ್ಯಾಗ ಮಲ್ಪವರು. ಏಪ ಬಾಬಾ 21 ಜನ್ಮಗಾದು ಪತಿತಾದುಪ್ಪು ನಿರ್ದವರ ಬುಡುಪವೇರು. ಪಂಡ ನಿಕುಲ್ ದ್ಯಾಗ ಪವಿತ್ರಾದೇ ಉಪ್ಪೆರೆ ಬುಡ್ಪುಜರು. ಇಂದೆಟ್ ಹದ್ದುದ ಕುಲ ಮರ್ಯಾದೆ ಲೋಕ ಮರ್ಯಾದೆನು ಬುಡೊಡಾಪುಂಡು. ಇಂದು ಬೇಹದ್ದದ ಪಾತೆರಾದುಂಡು. ಕುಮಾರರಂತೂ ಮಾತ ಧರ್ಮೋಡು ಮಸ್ತ್ ಜನ ಉಪ್ಪೇರು. ಆಂಡ ಸುರಕ್ಷಿತ ಆದುಪ್ಪುನೋ ಕಷ್ಟ ಆದುಪ್ಪುಂಡು. ದಯಪಂಡ ರಾವಣ ರಾಜ್ಯಡು ಉಪ್ಪೆರತ್ತೆ. ವಿದೇಶೊಡ್ಲ ಸಹ ಮಸ್ತ್ ಜನ ಮದುವೆ ಮಲ್ತೊಂದುಜೇರು. 5 ಬೊಕ್ಕ ಕಡೇಟು ಬಾಲ ಸಂಗತಿಗಾದು ಮದುವೆ ಮಲ್ತೊಂದು ಬುಡ್ಪೇರು. ಅಕುಲ್ದಾಲ ವಿಕಾರದ ದೃಷ್ಟಿಡ್ದು ಮಲ್ಪುಜೇರು. ಪ್ರಪಂಚಡು ಇಂಚಿನಕ್ಲು ಮಸ್ತ್ ಜನ ಉಲ್ಲೇರು.
ಅಕ್ಲೇನು ಸಂಭಾಲನೆ ಮಲ್ತದ್ದು 5 ಪಕ್ಕ ಶರ್ರ ಬುಡ್ನಾಗ ಅಕ್ಲಿಗೆ ತಮ್ಮ ಸಂಪತ್ತನ್ನು ಒಂತೆ ಕೊರ್ದು ಒಪ್ಪೇರು. ನಲ್ಲ ಒಂತೆ ಧರ್ಮ ಸಂಸ್ಥೆಗೆ ಕೊರ್ದು ಒಪ್ಪೇರು. ವಿದೇಶಡ್ಲ ಸಹ ಮಲ್ಲ ಮಲ್ಲ ಧರ್ಮ ಸಂಸ್ಥೆಲು ಒಪ್ಪಡು. ಆಕುಲು ಕೂಡ ಮುಲ್ಪಲ ಸಹಯೋಗ ಕೊರ್ಪೇರು. ಮುಲ್ಪೊಡ್ದು ವಿದೇಶಗಳ ಸಹಯೋಗ ಕೊರ್ಪುನಂಚಿನ ಧರ್ಮ ಸಂಸ್ಥೆಲು ಮುಲ್ಪಜ್ಜಿ ಮುಲ್ಪಂತು ಹೆಚ್ಚ ಬಡವರುಳ್ಳೇರು ಐನೆರ್ದವರ ದಾದ ಸಹಯೋಗ ಕೊರ್ಪೇರು. ವಿದೇಶದಕ್ಲ ಕೈತಲು ಮಸ್ತ್ ಕಾಸುಂಡು. ಇಂದು ಬಡ ಭಾರತವಾದುಂಡತ್ತೆ. ಭಾರತವಾಸಿನ ಸ್ಥಿತಿ ಎಂಚಿನಾದುಂಡು. ಭಾರತ ಏತು ಸಂಪತ್ತವಾದಿತ್ತುಂಡು. ಇಂದು ಕೋಡೆದ ಪಾತೆರಾದುಂಡು. 3000 ವರ್ಷದ ಪಿರವಡಿಂದು ಸ್ವರ್ಗವಾದಿತ್ತಂಡು ಬಂದು ಪನ್ಪೇರು. ಸ್ವರ್ಗವಾದ ಬಾಬನೆ ಮಲ್ಪೇರು. ಬಾಬಾ ಎಂಚ ಮಿತ್ರದು ಪತಿತೆರನು ಪಾವನಾದು ಮಲ್ಪೆರಗೆ ತಿರ್ತು ಬರ್ಪೇರೆಂದು ನಿಕ್ಲು ತೆರಿಯೊಂದಾರು. ಅಕ್ಲು ಜ್ಞಾನ ಸಾಗರ ಪಂಡ ಜ್ಞಾನ ಸಾಗರ ಪತಿತ ಪಾವನ ಸರ್ವೇರ್ನ ಸದ್ಗತಿದಾತ ಪಂಡ ಮಾತೆರಲ ಪಾವನ ಮಲ್ಪನಾರಾದುಲ್ಲೇರು. ನಿಕ್ಲು ಜೋಕ್ಲಿಗ್ಲ ಸಹ ಗೊತ್ತುಂಡು. ಎನ್ನ ಮಹಿಮೆನು ಮಾತೆರ್ಲ ಪಂಡ ಬಾಬನ ಮಹಿಮೆನು ಮಾತೆರ್ಲ ಪನ್ಪೇರು. ಯಾನು ಮುಲ್ಪ ನಿಕ್ಲೇನು ಪಾವನ ಮಲ್ಪೆರೆ ಪತಿತ ಪ್ರಪಂಚಡೆ ಬರ್ಪೆ ನಿಕ್ಲು ಪಾವನಾದು ಬಿಡ್ಪಾರು. 5 ಬಕ್ಕ ಸುರುಕೋ ಪಾವನ ಪ್ರಪಂಚಡು ಪೋಪಾರು. ಮಸ್ತ್ ಸುಖನ ಅನುಭವಿಸುವರು. 5 ಬಕ್ಕ ರಾವಣ ರಾಜ್ಯಡು ತೀರ್ಥ ಜಪ್ಪರು. ಪರಮಪಿತ ಪರಮಾತ್ಮ ಜ್ಞಾನ ಸಾಗರ ಶಾಂತಿದ ಸಾಗರ ಪತಿತ ಪಾವನಾದುಲ್ಲೆ ಬಂದು ಭಲೆ ಮಹಿಮೆ ಮಲ್ಪೇರು. ಆಂಡ ಪಾವನಾದು ಮಲ್ಪೆರೆ ಏಪ ಬರ್ಪೇರು ಪನ್ಪಿನ ತೆರಿಯೊಂದಿನೇ ಇಜ್ಜಿ. ಬಾಬಾ ತೆರಿಪೇರು ನಿಕ್ಲು ಎನ್ನ ಮಹಿಮೆ ಮಲ್ತೊಂದು ಪರತ್ತೆ ಇತ್ತೇನು ಬೈದೆ. ಬಾಬಾ ತಮ್ಮ ಪರಿಚಯನು ಕೊರಂದುಲ್ಲೇರು. ಯಾನು ಪ್ರತಿ 5000 ವರ್ಷದ ಬೊಕ್ಕ ಈ ಪುರುಷೋತ್ತಮ ಸಂಗಮಿ ಕೊಟ್ಟು ಬರ್ಪೆ ಎಂಚ ಬರ್ಪೆ ಪನ್ಪನೆಲ್ಲ ಸಹ ತೆರಿಪವೆ. ಚಿತ್ರೊಳ್ಳ ಉಂಡು. ಬ್ರಹ್ಮೆ ಒಬ್ಬುವೆ ಸೂಕ್ಷ್ಮತನೋಡು ಪೂಜಿರು. ಬ್ರಹ್ಮಲ ಮುಲ್ಪನೆ ಉಳ್ಳೇರು ಬೊಕ್ಕ ಬ್ರಾಹ್ಮಣರ್ಲ ಮುಲ್ಪನೆ ಉಳ್ಳೇರು. ಬೇರೆಗ್ ಪಂಡ ಬ್ರಹ್ಮಗ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಪಂದು ಪನೊಡಾಪುಂಡು. ಬೇರ್ನವು ವಂಶಾವಳಿ ಆದುಂಡು. ಮನುಷ್ಯ ಸೃಷ್ಟಿದ ವಂಶಾವಳಿ ಅಂತೂ ಪ್ರಜಾಪಿತ ಬ್ರಹ್ಮರ್ದೇ ನಡಪುಂಡತ್ತೆ. ಪ್ರಜಾಪಿತ ಉಳ್ಳೇರಂದಿತ್ತಂಡ ಅವಶ್ಯವಾದಾರನ ಪ್ರಜೆಕುಲ್ಲ ಉಳ್ಳೇರು. ಕುಕ ವಂಶಾವಳಿಯರೆ ಅತನ ಗರ್ಭ ವಂಶಾವಳಿ ಆದುಪ್ಪೇರೆ ಸಾಧ್ಯ ಇಜ್ಜಿ. ಅವಶ್ಯವಾದ ದತ್ತು ಜೋಕುಲೆ ಉಪ್ಪೇರು. ಬೇರು ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಆದುಲ್ಲೇರಂದಿತ್ತಂಡ ಅವಶ್ಯವಾದ ದತ್ತು ಮಲ್ತೊಂದಿನಕುಲೆ ಉಪ್ಪೇರು. ನಿಕ್ಲು ಮಾತೆರ್ಲ ದತ್ತು ಜೋಕುಲು ಆದುಲ್ಲರು. ಇತ್ತೆ ನಿಕ್ಲು ಬ್ರಾಹ್ಮಣರಾದುಲ್ಲರು. 5 ಬಕ್ಕ ನಿಕುಲೆ ದೇವತೆ ಆದು ಪೊಡಾಪುಂಡು. ಶೂದ್ರರೆಡ್ದು ಬ್ರಾಹ್ಮಣರು ಕೂಡ ಬ್ರಾಹ್ಮಣರೆಡ್ದು ಶೂದ್ರರು ದೇವತೆಲು ಸರಿ. ಇದು ಬಾಜುಳಿದ ಗುಬ್ಬು ಆದುಂಡು. ವಿರಾಟ ರೂಪದ ಚಿತ್ರಳ ಉಂಡತ್ತೆ. ಅಲ್ಪೊಡ್ದು ಮಾತೆರ್ಲ ಇಡೆಗೆ ಬರೋಡೆ ಆಪುಂಡು. ಏಪ ಪರಮಧಾಮೊಡ್ದು ಮಾತೆರ್ಲ ಬರ್ಪೇರು. ಅಪಗ ರಚಯಿತ ಬರ್ಪೇರು. 6 ರಚಯಿತ ನಿರ್ದೇಶಕ ಆದುಲ್ಲೇರು. ಪಾತ್ರನು ಮಲ್ಪೇರು. ಬಾಬಾ ತೆರಿಪವೇರು. ಹೇ ಜೋಕುಲೆ ನಿಕ್ಲು ಏನನು ತೆರಿಯೊಂದಾರು. ನಿಕ್ಲು ಆತ್ಮ ಮಾತೆರ್ಲ ಎನ್ನ ಜೋಕ್ಲಾದುಲ್ಲರತ್ತೆ. ನಿಕ್ಲು ಸುರುಕು ಸತ್ಯಗುಟ್ಟು ಶರೀರಧಾರಿಯಾದು ಏತು ಎಡ್ಡೆ ಸುಖತ ಪಾತ್ರನ ಅಭಿನಯ ಮಲ್ತಾರೆ. ಗುಡಿ 84 ಜನ್ಮದ್ದು ಬೊಕ್ಕ ನಿಕ್ಲು ಏತು ಸುಖನು ಅತ್ತಂಡ ಏತು ದುಕ್ಕುಡು ಬತ್ತು ಬಿಡ್ತಾರೆ. ನಾಟಕಡು ರಚಯಿತ ನಿರ್ದೇಶಕ ನಿರ್ಮಾಪಕರು ಪೆರತ್ತೆ. ಇಂದು ಬೇಹದ್ದದ ನಾಟಕವಾದುಂಡು. ಈ ಬೇಹದ್ದದ ನಾಟಕನು ಏರ್ಲ ತೆರಿಯೊಂದಿಜೇರು. ಭಕ್ತಿ ಮಾರ್ಗುಡು ಇಂಚಿಂಚಿನ ಪಾತೆರನು ತೆರಿಪೇರು. ಇಂದೇ ಮನುಷ್ಯರನ ಬುದ್ಧಿರು ಕುಲ್ದು ಬಿಡ್ತುಂಡು. ಇತ್ತೆ ಬಾಬಾ ತೆರಿಪೇರು ಮಧುರ ಜೋಕುಲೆ ಇಂದು ಮಾತಲ ಭಕ್ತಿ ಮಾರ್ಗದ ಶಾಸ್ತ್ರವಾದುಂಡು. ಮಸ್ತ್ ಭಕ್ತಿ ಮಾರ್ಗುಡು ಸಾಮಗ್ರಿ ಉಂಡು. ಈತು ಎಲ್ಲಿಯ ಬೀಜರ್ದು ಏತು ಮಲ್ಲ ವೃಕ್ಷ ಆಪುಂಡು. ಭಕ್ತಿದಲ ಸಹ ಏತು ವಿಸ್ತಾರ ಉಂಡು. ಜ್ಞಾನ ಬೀಜವಾದುಂಡು. ಐತು ಒಬ್ಬೆ ಸಾಮಗ್ರಿದ ಅವಶ್ಯಕತೆ ಪೂಜೆ. ಬಾಬಾ ಪನ್ಪೇರು ನಿಕ್ಲಿನ ಆತ್ಮ ಬಂದು ತೇರಿದು ಎನ್ನ ನೆನಪು ಮಲ್ಪಲೆ ಬೊಕ್ಕ ಒಬ್ಬೆ ಪಾತೆರದ ಅವಶ್ಯಕತೆ ಇಜ್ಜಿ. ನಿಕುಲೆ ಮಸ್ತ್ ಭಕ್ತಿನ ಮಲ್ತದಾರು. ನಿಕ್ಲಿಗೆ ಐತ ಫಲನು ಕೊರ್ರೆಗಾದೆ ಬೈದೆ. ನಿಕ್ಲು ದೇವತೆಲು ಶಿವಾಲಯಡುಲ್ಲರತ್ತೆ. ಐನರ್ದವರನೆ ಮಂದಿರೊಡು ಪೋದು ಅಕ್ಲ ಮಹಿಮೆನು ಪನ್ಪೇರು. ಇತ್ತೆ ಬಾಬಾ ತೆರಿಪೇರು ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲೆ ನಾನು 5000 ವರ್ಷದ ಸುರುಕುಲ ತೆರಿಪದೆ. ನಿಕ್ಲಿನ ಆತ್ಮ ಪಂದು ತೆರಿದು ದೇಹದ ಮಾತ ಸಂಬಂಧನ ಬರ್ದು ಎನ ನೋರಿಯನು ನೆನಪು ಮಲ್ಪಲೆ. ಅಪಗ ಈ ಯೋಗಾಗ್ನಿರ್ದು ನಿಕ್ಲನ ಪಾಪಲು ಭಸ್ಮ ಅದು ಬಿಡ್ಕೊಂಡು. ಬಾಬಾ ಇಂಚಿನ ಮಾತೆಲ್ಲ ಇತ್ತೆ ತೆರಿಪವೇರೋ ಕಲ್ಪಲ ತೆರಿಪೊಂದು ಬೈದೇರು. ಗೀತೆಡ್ಲ ಸಹ ಕೆಲವು ಶಬ್ದಲು ಎಡ್ಡೆದುಂಡು. ಮನ್ಮನಾಭವ ಪಂಡ ಏನನು ನೆನಪು ಮಲ್ಪಲೆ ಶಿವ ಬಾಬನೆ ತೆರಿಪವೇರು. ಏನು ಮುಲ್ಪ ಬೈದೆ ಈರ್ನ ಶರೀರಡು ಬರ್ಪೆ ಬಂದು ಐನ್ಲ ಸಹ ತೆರಿಪವೆ. ಬ್ರಹ್ಮನ ಮೂಲಕ ಮಾತ ವೇದ ಶಾಸ್ತ್ರದ ಸಾರುನು ನಿಕ್ಲಿಗೆ ತೆರಿಪವೆ. ಚಿತ್ರುಳ್ಳ ಸಹ ತುಜಿಪವೆ. ಅಂಡ ಅರ್ಥನು ತೆರಿಯೊಂಜೇರು. ಇತ್ತೆ ನಿಕ್ಲು ತೆರಿಯೊಂದರು. ಎಂಚ ಯಾನು ಬ್ರಹ್ಮನ ಶರೀರದ ಮೂಲಕ ನಿಕ್ಲಿಗೆ ತೆರಿಪವೆ. ಬೇರ್ನನೆ ಮಸ್ತ್ ಜನ್ಮದ ಅಂತಿಮ ಜನ್ಮಡು ಬರ್ಪೆ. ಬೇರ್ನನೆ ಕುಡ ಸತ್ಯಯುಗತ ಸುರುತ ರಾಜಕುಮಾರ ಆಪೇರು. 5 ಬಕ್ಕ 84 ಜನ್ಮಡು ಬರ್ಪೇರು. ಎಡ್ಡ ವಿಷಯ
ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ದಿಕ್ಕಿನಂಚಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನಾ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈ ರಾವಣ ರಾಜ್ಯಡು ತಂದು ಪತಿತ ಲೋಕ ಮರ್ಯಾದೆ ಕುಲ ಮರ್ಯಾದೆಯನ್ನು ಬುರ್ದು ಬೇಹದ್ದದ ಬಾಬನ ಪಾತ್ರವನ್ನು ಪಾಲನೆ ಮಲ್ಪಡಾಪುಂಡು ಗೃಹಸ್ಥ ವ್ಯವಹರಿಡಿತದ ಕಮಲ ಪುಷ್ಪ ಸಮಾನಾದುಪ್ಪೋಡು ರಡ್ ಈ ವಿಭಿನ್ನ ವಿರಾಟ ರೂಪದ ಲೀಲೆಯನ್ನು ಮಸ್ತ್ ಎಡ್ಡೆ ತಿರಿಯುನುಡಾಪುಂಡು ಇಂದಿಟ್ಟು ಪಾತ್ರನ ಅಭಿನಯ ಮಲ್ಪುನಂಚಿನ ಆತ್ಮ ನಿರ್ಲೇಪತ್ತು ಅವು ಎಡ್ಡೆ ಹಾಲು ಕರ್ಮ ಮಲ್ಪುಂಡು ಬೊಕ್ಕ ಐತ ಫಲವನ್ನು ಪಡೆಪುಂಡು ಈ ರಹಸ್ಯನು ತೆರೆಯೊಂದು ಶ್ರೇಷ್ಠ ಕರ್ಮವನ್ನು ಮಲ್ಪಡಾಪುಂಡು. ವರದಾನ ಬಾಬನ ಸಂಸ್ಕಾರನು ತನ್ನ ಮೂಲ ಸಂಸ್ಕಾರವಾದ ಮಲ್ತೊನ್ನಂಚಿನ ಶುಭ ಭಾವನೆ ಶುಭ ಕಾಮನಾಧಾರಿ ಭವ ಇಡೆಮುಟ್ಟಗಲ ಏತೋ ಜೋಕ್ಲೆಡ ಫೀಲಿಂಗ್ ದ ಪಕ್ಕೊಡುಪ್ಪುನಂಚಿನ ಪರ ಚಿಂತನೆ ಮಲ್ಪುನ ಆತಂಡ ಕೀನು ನಾ ಬೇತೆ ಬೇತೆ ಸಂಸ್ಕಾರ ಉಂಡು ಆಯ್ಕುಲೆಗ್ ಪನ್ಪೇರು ಇಂಚಿನ ಮಲ್ಪುನಿ ಇಂದು ಎನ್ನ ಸಂಸ್ಕಾರವಾದುಂಡು ಈ ಎನ್ನ ಪನ್ಪುನ ಶಬ್ದನೆ ಪುರುಷಾರ್ಥನು ಸಡಿಲ ಮಲ್ತು ಬಿಡುಪುಂಡು ಇಂದು ರಾವಣನ ವಸ್ತುವಾದುಂಡು ಎನ್ನತ್ತು ಅಂಡ ಓವು ಬಾಬನ ಸಂಸ್ಕಾರವಾದುಂಡು ಅವೇ ಬ್ರಾಹ್ಮಣರ್ನ ಮೂಲ ಸಂಸ್ಕಾರವಾದುಂಡು ವಿಶ್ವ ಕಲ್ಯಾಣಕಾರಿ ಶುಭ ಚಿಂತನಾಧಾರಿ ಮಾತೆರ್ನಲ ಪ್ರತಿ ಶುಭ ಭಾವನೆ ಶುಭ ಕಾಮನಾಧಾರಿ. ಸ್ಲೋಗನ್ ಏರಡ ಸಮರ್ಥತೆ ಉಂಡು ಆಕುಲೆ ಸರ್ವಶಕ್ತಿದ ಖಜಾನೆದ ಅಧಿಕಾರಿಯಾದುಲ್ಲಿರು. ಅಚ್ಚ ಓಂ ಶಾಂತಿ.